ಎಂಕ್ ಸ್ಟಿಕ್ಕರ್ ನಾಡೊಂದಿಜ್ಜಿ ರೆಡಿ ಇಪ್ಪುಡು ಮುಲ್ಪತೊಲಿ ಒಂದೊಂಜಿ ಹೆಚ್ಚಿನಾಗ್ಲಿ ಅಭ್ಯಾಸ ಇಪ್ಪುಂಡತ್ತೆ ಇಂಚ ಅಂಟವನು ಈ ಬರ್ಪುನ ದೂರ ಎಲ್ಲ ಪಾಯಸ ಮಲ್ಪಗ ಅಂದ ಚಿಕನ್ ಡ್ರೈ ರೋಸ್ಟ್ ಮಲ್ಪೆರ ಬಟರ್ ಚಿಕನ್ ಮಲ್ಪತ್ತ ಮಸ್ತ್ ಟೇಸ್ಟಿ ಅದು ಸೂಪರ್ ಆತ ಅಪ್ಪುಡು ತುಲೆ ಎನ್ನ ಮೆಗಿ ಬತ್ತೆ ಬುಲೆಟ್ ಸೌಂಡ್ಗೆ ಏನು ನನಗೆ ಗೊತ್ತಾಣೆ ಎನ್ನ ಮೆಗಿ ಬತ್ತೆ ಎಂದು ಸ್ವಲ್ಪ ಯಾನು ಟ್ರೈ ಪೌಡರ್ ತಿಕ್ಕದು ಎನ್ನ ಮೊಬೈಲ್ ತಿರ್ದೆ ಹಾಯ್ ಸೊಲ್ವೆಲ್ ಮಾತಾಡಕ್ಲ ಎಂಚೊಲ್ಲರ್ ಮಾತೆಯಲ್ಲ ಯಾನ್ ಪಂಡೆತ ಮೆಗಿ ಬರ್ಪೇಂದು ಅಂಚ ಇತ್ತೆ ಪೂರ ರೆಡಿ ಮಲ್ತೊಂದುಲ್ಲೆ ಜೆತ್ತೆ ಒನಸ ಅದು ಅಂಚ ಲಕ್ಕನಾಗ ಸ್ಟಿಕ್ಕರ್ ಓಡಾಗ ಉದುರುದುಂಡು ಇಂಥದ್ದು ಎಂಕ್ ಸ್ಟಿಕ್ಕರ್ ನಾಡೊಂದಿಜ್ಜಿ ರೆಡಿ ಇಪ್ಪುಡು ಮುಲ್ಪತೊಲಿ ಒಂದೊಂಜಿ ಹೆಚ್ಚಿನಾಗ್ಲಿ ಅಭ್ಯಾಸ ಇಪ್ಪುಂಡತ್ತೆ ಇಂಚ ಅಂಟವನು ಅಂಚ ಎನ್ನ ಅಂಜಿನ ಒಂಜಿ ತೊಲೆ ಒಂಜಿ ಎರಡು ಮೂಜಿ ಸ್ಟಿಕ್ಕರ್ ನೆಟ್ಟೆ ಉಂಡು ಅಂಚ ಸ್ಟಿಕ್ಕರ್ ಮುಗಿಬಿಟ್ಟಿಗೆ ರಪ್ಪ ಬತ್ತಿದ್ರೆ ಅವ್ರು ನಾಡೊಂದಿಜ್ಜಿ ರಪ್ಪ ಮೂಲಕ ಕೈಪಾಡ ಮುಲ್ಪನೆ ತಿಕ್ಕುಡು ನಾನು ಎಂಚಿನ ಗೊತ್ತುಂಡ ಅವ್ರತ ಕೆಲಸ ಪೂರ ಆದು ಪನೀತು ಒನಸು ಬಂತು ಜೊತೆ ಎಂಕ್ಲ ಬಲೆ ದಾದ ಬರ ಮಲ್ತೆ ಅಂತ ತೋಜವೆ ಪೂರ ಆತು ಜೇನ ನಳ ಸುಮಾರು ಬಾಕಿ ಆತಂಡು ನಿಕ್ಲಿಗೆ ತೋಜುಂಡ ಆಯ್ತು ಗೊತ್ತುಜಿ ತಲೆ ಒಂಜಿ ರೆಡಿ ಆತಂಡು ಚಿಕನ್ ಗ್ರೀನ್ ಮಸಾಲೆ ಗ್ರೇವಿಂದು ಒಂದೊಂಜಿ ಫಸ್ಟ್ ಮಲ್ತೆ ದಯಪಂಡ ಒಂದೊಂಜಿ ಮಲ್ಲ ಬೇಲೆ ಲೆಕ್ಕೆ ಮಸ್ತ್ ಬೇಲೆ ಹಾಪುನ ಇಂಕ್ ಪೂರ ಮಸಾಲ ಐಟಮ್ ಪೂರ ಬೊತ್ಪೋಡು ಕೂಡ ಬಸ್ ಕಡೆ ಓಡು ಅವೇನು ಕೂಡ ಬೀರದಿರೋಡು ಕೂಡ ಬೈಕ್ಪೋಡು ಅಂಚ ಅವು ಮಲ್ಲ ಕೊಡ್ತೈತೆ ನಾವು ಅಂಚ ಅವೊಂಜಿ ಆಂಡ ಬುಕ್ಕ ಬಾಕಿದ ಬೇಲೆ ಪೂರ ಮೆಲೆ ಆಂಡಲ್ಲ ಮಲ್ಲ ಹೆಚ್ಚಿ ಪಂಡದು ಅವೊಂಜಿ ಬೇಗ ಮುಗಿತೇನ ಬುಕ್ಕ ಇತ್ತೆ ತೊಲೆ ಅಂತೆ ಸ್ವಲ್ಪ ಕಡಲೆ ಬೇಳೆ ನುಂಬೋನುಲ್ಲ ಏನು ಕಾಯಿಲೆ ಪಂಡ ಒಂಥ ಪಾಯಸ ಮಲ್ಪಕ ಅಂದ ಸುಮಾರು ದಿನ ಇಲ್ಲ ಪಾಯಸ ಮಲ್ಪನ ಅಂತ ಮತ್ತು ಎಂತ ಇನಿ ಮಿಗಿ ಬರ್ಪುನ ದೂರ ಎಲ್ಲ ಪಾಯಸ ಮಲ್ಪಕ ಅಂದ ಸೇರ್ದ ಪುಡಿ ಪರ ಬಾರ್ದು ಪಾಯಸ ಮಲ್ಪೆಯಾನು ನಾನು ಎಂತ ಪಾಯಸ ಮಲ್ಪಕೊಂಡದ್ದು ಇಲ್ಲಿ ಈ ವಿಡಿಯೋ ಶೇರ್ ಮಲ್ಪಿದ್ಯಾನು ನೆಕ್ಸ್ಟ್ ನಿಮ್ಗೆ ಮಕ್ಕಳ ವೀಡಿಯೋ ಇರ್ತಾರೆ ನಾನು ಲಿಂಕ್ ಮಾಡುವೆ ನಾಡ್ದು ಓಕೆ ಇದು ಮತ್ತೆ ಕಡಲೆಬೇಳೆ ಲೆಕ್ಕದ ದಿವಂಡೆ ಲೆಕ್ಕದ ರಪ್ಪ ಒಂಜಿ ಚಾಯ್ ದಿವಂಡೆ ನಾನು ಚಾ ಚೂರ ರಪ್ಪೋಡು ತೈಪಂಡ ಅಚ್ಚಿಗೂ ಟ್ಯೂಷನ್ ಬೇರೆ ಟೈಮ್ ಅಂಡು ಕಜಿಪಂತು ರೆಡಿ ಆತಂಡು ಬೊಕ್ಕ ರೊಪ್ಪ ಒಂಜಿ ಕಡೆ ಉರ್ಕಾರ್ಪದು ಬಾಕ್ಸದು ಇಡ್ದೆ ನಾನು ಪಾಯಸ ಒಂಜಿ ಅವಡು ಪಾಯಸದ್ದು ವಿಸಿಲಾಯಿ ಒಟ್ಟಿಗೆ ನಾನು ಆಫ್ ಮಲ್ದಿಡ್ದೆ ನಾನು ಟ್ಯೂಷನ್ ಬಿಡ್ದು ಬರ್ಪೆ ಆ ತನಕ ಸರಿ ಆದಿಪ್ಪುಂಡು ಬೊಕ್ಕ ಒಂದೊಂಜಿ ಮಲ್ಪೆರ ಬಾಕಿ ಉಂಡು ಪೂರ ಮಿಕ್ಸ್ ಮಲ್ತಿದ್ದು ಕಬಾಬು ನೆನ್ ನೋಡ್ಸಿದ್ದಕ್ಲ ಇದು ದಾದ ಬಂಡ ಇದು ಚಿಕನ್ ಡ್ರೈ ರೋಸ್ಟ್ ಮಲ್ಪೆರ ಬಟರ್ ಚಿಕನ್ ಮಲ್ಪತ್ತ ಇಂದೆಲ್ಲ ವೀಡಿಯೋ ಮಲ್ತದ್ದು ಶೇರ್ ಮಲ್ತಿದ್ದ ನಿಕ್ಕು ದುಂಬೆ ನಿಕ್ಲು ಒಟ್ಟುಗು ಡ್ರೈ ರೋಸ್ಟ್ ಎಂಚ ಮಲ್ಪುಡು ಮಸ್ತ್ ಲಾಯ್ಕ್ ಆಪುಡು ಮಸ್ತ್ ಟೇಸ್ಟಿ ಅದು ಸೂಪರ್ ಆತ ಆಪುಡು ತುಕ ನೆನ್ನೇನು ಮಲ್ಪುನ ಗಾಂಡ ನಿಕ್ಲೊಟ್ಟು ಶೇರ್ ಮಲ್ಪೆ ಇಜ್ಜಿಂದ ಪಂಡಟ ಆ ವೀಡಿಯೋದ ಲಿಂಕ್ ನೇನು ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ನಿಕ್ಲು ಜಸ್ಟ್ ಅವಳು ಕ್ಲಿಕ್ ಮಲ್ತದ್ದು ಮಲ್ಪುಲೆ ನಿತ್ಯ ಮುಟ್ಟುಜಿ ದಯ ಪಂಡ ಅಂದು ಬೆಚ್ಚ ಬೆಚ್ಚ ತಿಂದೊಡೆ ಖುಷಿ ಆಪುನು ಬೈಕಿತ್ತೆ ಗಡಿ ಬಿಡಿ ಮಲ್ಪನ ಬೊಡ್ಸಿ ಇದು ಫ್ರಿಜ್ ರಂಚನಿ ಪಡೆ ಕಡೆ ಮಿಕ್ಸ್ ಮಲ್ದಿರ್ದೆ ಮಾತ್ರ ಯಾನು ಆಯ್ ಎಕಡೆ ಪಂಡೆ ನಡ ಮಧ್ಯಾಹ್ನ ಬರ್ಪೆ ಅಂದು ಕೂಡ ಪರ್ಸ್ ಫೋನ್ ಮಲ್ಪನ ಪಂಡೆ 4 ಗಂಟೆ ಬರ್ಪೆ ಅಂದು ಇತ್ತೆ ಗಂಟೆ 4 ಒಂದು ಬತ್ತಂಡು ನಲ್ಲ ಬತ್ತಜಿ ಬರೋಂದಿಪ್ಪಿ ಜವನ ಇರತ್ತ ಬಂದಾಗ ಫ್ರೆಂಡ್ಸ್ ಹಾಕಲು ಮಗಳು ಒಂದು ಪ್ರತಿಕ್ ಬರುತ್ತೆ ಪಾತರದ್ದು ಬಂದ ಲೇಟ್ ಆಗುನು ಸೊ ಅಂಚ ಇದೆ ಮಲ್ಲ ಗಮ್ಮತ್ ಮಲ್ತಜಿ ಸಿಂಪಲ್ ಅದು ಗಮ್ಮತ್ ಮಲ್ತೊಂದುಲ್ಲೆ ಮೆಗ್ಗಿ ಬರೋಂದುಲ್ಲೆ ಪಂಡದು ಸುಮಾರು ದಿನ ಆಂಡತ್ತ ಬರ ಅಂಚ ಮುಲ್ಪ ಬಲ್ನಾಡು ಫಾಲ್ಸ್ ಉಂಡತ್ತ ಅಡೆಗೆ ವೀಡಿಯೋ ಮಲ್ಪೆರವರ ಬತ್ತಿತ್ತೆ ಆ್ಯನೊಂದು ಚಾನಲ್ ಉಂಡು ಅಂಚ ವೀಡಿಯೋ ಮಲ್ಪೆರ ಬತ್ತಿತ್ತೆ ಅಪ್ಪಾಗ ಭಾರಿ ಗಮ್ಮತ್ ಮಲ್ತಿತ್ತೆ ಇಂಕ್ಲ ನಾಲ ಏನು ಐಟಮ್ ವೆರೈಟಿ ಮಲ್ತಿತ್ತೆ ಈಗ ತೂದೇ ಶಾಕ್ ಆತದೆ ಆಯ್ ಪಂಡೆದ ಆಯ್ತಕ್ಕ ಬಿನ್ನೇರಿ ಗಮ್ಮತ್ ಮಲ್ಲೆಗೆ ಬಂತದ ಏನಿಂದ ತುಲೆ ಎನ್ನ ಮೆಗಿ ಬತ್ತೆ ಬುಲೆಟ್ ಸೌಂಡ್ಗೆ ಏನು ನನಗೆ ಗೊತ್ತಾಣೆ ಎನ್ನ ಮೆಗಿ ಬತ್ತೆ ಎಂದು ಓಕೆ ನಾನು ವೀಡಿಯೋ ಮಲ್ಪೆರ ಪೂಜಾ ಮೊಬೈಲ್ 10 ಒಟ್ಟಿಗೆ ಬಲಿಪ್ಪಿ ತುಲೆ ಜೋಕ್ಲೇಗೆ ಬುಲೆಟ್ ಸೌಂಡ್ಗೆ ನನಗೆ ಗೊತ್ತಾಂಡು ಮಾಂಬತ್ತೇರು ಕಲ್ತೀರು ಓಕೆ ನಾನು ನಿಗ್ಲೊಟ್ಟಿಗೆ ಬೊಕ್ಕೇನು ಬರ್ತಿರೋದು ಫಸ್ಟಿಗೆ ಇತ್ತೆ ಯಾನು ಎಲ್ಲ ಮೆಗ್ಗಿಯಾಗ ಸರ್ಬತ್ ಬೊಕ್ಕ ಆಯ್ತು ತಿಂಡ್ರದಾದ ಬೋಡು ಅವನು ಪೂರ ಕೊಡ್ದು ಚಾ ಪೂರ ಕೊಡ್ದು ಇತ್ತೆ ಎಂಕ್ಲ ಮುಲ್ಪ ಫೈನಲ್ ಅದೇನೊಂಜಿ ಬಟರ್ ಚಿಕನ್ ಮಲ್ಪೆರ ಬಾಕಿ ಅದನ್ನತ್ತ ಡ್ರೈ ರೋಸ್ಟು ಚಿಕನ್ ಡ್ರೈ ರೋಸ್ಟ್ ಅಂಚ ಆಯ್ನ ಮಲ್ಪಗ ಬಂಡದು ಪಿದಾಡ್ದ ಅಂಚ ನಮ್ಮ ಮೆಗ್ಗಿಲ ಒಂದು ವೀಡಿಯೋ ಮಲ್ತೊಂದುಲ್ಲೆ ಆಯ್ನ ಮೊಬೈಲ್ ಉಡದ ಕ್ಲಾರಿಟಿ ಉಂಡವ ಸೂಪರ್ ಸೋಕು ಬರ್ಪುಡು ವೀಡಿಯೋ ಅಂಚ 2 ಜನತ್ತ ಮೊಬೈಲ್ ಮಂತನ ವೀಡಿಯೋರು ಮಿಕ್ಸ್ ಮಲ್ತು ಶೇರ್ ಮಲ್ತೊಂದುಲ್ಲೆ ಆಯ್ನ ತುಲೆ ಅಂತ ಫಸ್ಟ್ ಬಟರ್ ಕಟ್ ಮಲ್ತದ್ದು ಪಾಡ್ದೆ ಒಂಜಿ ರೌಂಡ್ ಇಂಚ ತಿರ್ಗ ಒಂದುಲ್ಲೆ ದಯಪಣ್ಣಂದು ಫುಲ್ ಬನಲೆ ಫುಲ್ ಸ್ಪ್ರೆಡ್ ಆವೋಡು ಐಕ್ ಬಿಡೋದು ಇತ್ತೆ ಯಾನು ಈ ಕಡೆ ಮಿಕ್ಸ್ ಮಲ್ತಿರ್ದಿರತ್ತ ಐನಿತ್ತೆ ಪಾಡೊಂದುಲ್ಲೆ ತುಲೆಂದು ಶೋಕು ಮಿಕ್ಸ್ ಮಂತು ಅಂತ ಬರುತ್ತು ಫ್ರಿಜ್ಜಿರದಿ ಇಟ್ಟ ಅಂಚ ಶೋಕು ಉಂಡತ್ತ ಮಾಸೋಗು ಪೂರ ಉಪ್ಪು ಖಾರ ಪುಳಿ ಪೂರ ಕರೆಕ್ಟ್ ಒಯ್ತದು ಭಾರಿ ಲಾಯ್ಕಾದು ಉಪ್ಪುಂಡು ಇತ್ತೆ ನೆನ್ನು
ಇಂಚ ಮಂತದ್ದು ಫುಲ್ ಪಾಡ್ದು ಸ್ಪ್ರೆಡ್ ಮಂತೊಂಡು ಇತ್ತೆ ಮುಲ್ಪ ತೋಲಿ ಕುಡೊಂಜಿ ಮೈಟ್ ಪಾಯಸ ಬೈದೊಂದುಂಡೆನ್ನ ಪಾಯಸ ಕಡೆಯನ್ನು ಕಡಲೆಬೇಳೆ ಬೈಪದಿರ್ತದ ಐತೆ ಪೇರ್ದ ಪುಡಿ ಪೂರ ಪಾಡ್ದು ಮಿಕ್ಸ್ ಮಲ್ತದ ಬೆಲ್ಲ ಪಾಡ್ದು ಪೂರ ಪಾಡ್ದು ಇತ್ತೇನು ಐನು ಕೂಡ ಕೊದ್ದಿರದಿರ್ದೆ ಅವೊಂಜಿ ಕೈಲಿ ಪಾಡೋಂದಿ ಪುಡಪುಂಡು ಇಜ್ಜಿ ಪಂಡ ರಪ್ಪ ಉರ್ಕಾತು ಪೂರ ಪೋಪುಂಡು ಅಂಚ ಇಲ್ನ ತೂಂದೆ ನೆನ್ ಮಲ್ತೊಂದುಲ್ಲೆ ಅಂಚನೆ ನಿಕ್ಕಿತ್ತೆ ಮುಚ್ಚಲ ಮುಚ್ಚಿದ ಒಂದು 2 ನಿಮಿಷ ಇಂಚನೆ ಬೈಯರ ಬಿಡ್ಪೇನು ಬುಕ್ಕ ಕೂಡ ತೊಲೆ ಒಂತ ಪೊರ್ತು ಕರೀದು ನೆಂದೆತ್ತದ ಕೂಡ ಶೋ ಕೂಡ ಮಿಕ್ಸ್ ಮಲ್ತವ ನೋಡು ನೆನ್ನ ಅಂಚನೆ ಬಿಡ್ರೆ ಒಂದು 2 ನಿಮಿಷ ಮುಚ್ಚಲ ಮುಚ್ಚಿದಿಡ್ನ ಕೂಡ ದೆಪ್ಪುನ ಕೂಡ ಹೊರ ಮಿಕ್ಸ್ ಮಲ್ಪುನ ಇಂಚನೆ ಮಲ್ತೋಂದಿ ಪುಡಪುಣ ನೆನ್ನ ಬುಕ್ಕ ಐನ ಮಿತ್ತಿಗೆ ತೊಲೆ ಇಂಚ ಒಂಜಿ ಪೀಸ್ ಬಟರ್ ಕಟ್ ಮಲ್ತದ ಪಾಡ್ದು ಕೂಡ ಮುಚ್ಚಲ ಮುಚ್ಚಿದ್ದು ಒಂದು 2 ನಿಮಿಷ ಅಂಚನೆ ಬೈಯರ ಬಿಡೋಡು ನೆನ್ನ ಕೈತಲ್ಲೇ ನಮ್ಮ ಇಪ್ಪುಡಪುಣ ಮಾತ್ರ ಓಲ ಬಿಡೋದು ಪೋಪಲಕ್ಕಿಜ್ಜಿ ಸೊ ನನ್ನೈತೆ ಇಂದು ಅಂತ ಬರ್ದು ಬೈಯಾಡು ಅಂಚನೆ ನಮ್ಮ ಪಾಯಸ ಎಲ್ಲ ಐತೆ ಮಲ್ಪ ತೋಲಿ ರೆಡಿ ಆಯ್ತು ನಂದಿತ್ತೆ ನೆನ್ನಿತ್ತೇನು ಜಾದದ ಸೈಡ್ ದೀವೊಂದು ನೆಕ್ಕಿತ್ತೆ ಒಂದೇ ತುಪ್ಪ ಬೆಚ್ಚ ಕೊಂಚ ತುಪ್ಪದ ಒಗ್ಗರಣೆ ಮಾಡ್ಕೊಂಡು ಇಟ್ಟಿತ್ತೆ ಒಂದೇ ಗೋಡಂಬಿ ಪಕ್ಕ ಒಂದೇ ಒಣ ದ್ರಾಕ್ಷಿ ಪಾಡ್ದು ಶೋಕು ಫ್ರೈ ಮಾಡ್ತದ್ದು ಇತ್ತೆ ಪಾಯಸಕ್ಕೆ ಪಾಡ್ಕ ಮುಲ್ಪೆತ್ತೆ ನಮ್ಮ ಬೆಚ್ಚ ಪಾಯಸ ರೆಡಿ ಆತಂಡು ನನ್ನಿತ್ತ ಇಂಚನೆ ಮುಚ್ಚಿದು ಹಿಡ್ದು ಸೈಡ್ ದೀವನ್ಕ ನನ್ನ ಬೊಕ್ಕಗನ ಅರಪೆರವಲ್ಲೆತ್ತ ಅಂಚ ಮುಲ್ಪೆತ್ತೆ ನಮ್ಮ ಚಿಕನ್ ಡ್ರೈ ರೋಸ್ಟ್ಲ ತೊಲೆ ಲಾಯ್ಕಡೆ ಕೊದ್ದೊಂದು ಉಂಡು ಬೈಯಡು ಶೋಕು ಇಂಚನೆ ಎಣ್ಣೆ ಮಿಕ್ಸ್ ಮಲ್ತದು ಲಾಸ್ಟಿಗೆ ಶೋಕು ಡ್ರೈ ಆಪುಂಡು ಏತ್ ಪಂಡ ಫುಲ್ ಡ್ರೈ ಆಪುಂಡು ನೆನ್ನು ಇಂಚನೆ ಮಿಕ್ಸ್ ಮಲ್ತೋಂದು ಪೊಡ್ಡಮ್ಮ ಬೊಕ್ಕ ಮೆಡ್ಲು ಒಂದೊಂದು ಪೀಸ್ ಬಟರ್ ಪಾಡ್ನೆ ಮಾತ್ರ ಮರಪೆರವಲ್ಲಿ ಇಲ್ದ ಬೆಣ್ಣೆ ಬಟರ್ ಇಜ್ಜಂಡ ಐನ ಬದಲಿಗೆ ಎಣ್ಣೆಲ್ಲ ಪಾಡೋಲಿ ಇದನ್ನ ತುಪ್ಪಲ ಪಾಡೋಲಿ ಓ ಪಂಡ್ಲ ಪಾಡೋಲಿ ಆಪ್ಷನಲ್ ನೀವೇ ಪಾಡೋದು ಇಜ್ಜಿ ಅಂಡ ನಮ್ಗೆ ಬಟರ್ ಪಾಟ ಮಸ್ತ್ ಲಾಯ್ಕ್ ಆಪುಂಡು ಆತಿ ಟೇಸ್ಟ್ ಒಂಚೂರು ಡಿಫ್ರೆಂಟ್ ಆದ ಸೂಪರ್ ಇಪ್ಪುಂಡು ಇಂದೊಂಜಿ ಎಕ್ಸ್ಟ್ರಾ ಕ್ಲಿಪ್ಪಿಂಗ್ಸ್ ತುಲೆ ಇಂದೆನ್ನ ಮೆಗ್ಗಿನ ಮೊಬೈಲ್ ದಿತ್ತು ನಾವು ಅಲ್ಲಿ ಏತು ಕ್ಲಿಯರ್ ಆದ ಬರೋಂದುಂಡು ಏನ ಮೊಬೈಲ್ದು ಅಂದು ಎನ್ನ ಮೆಗ್ಗಿ ವೀಡಿಯೋ ಮಲ್ತೋ ಇತ್ತಿ ತುಲೆ ಮುಲ್ಪ ಯಾನ್ ಟ್ರೈಪಾಡ್ ತಿಕ್ಕದು ಎನ್ನ ಮೊಬೈಲ್ದು ಇರ್ದೆ ಅಂಚನೆ ಹಾಯ್ ವೀಡಿಯೋ ಮಲ್ತದಿಲ್ಲ ಮೀಟ್ ಓಕೆ ಇತ್ತೆ ನೆಕ್ ನಮ್ಗೆ ಒಂಜಿ ನೀರುಳ್ಳಿ ಫ್ರೈ ಆವಡವ ಯಾನೈತೆ ಒಂಜಿ ರಡ್ಡು ಮಲ್ಲ ರಡ್ಡು ಕಂಡ ನೀರುಳ್ಳಿನ ಶೋಕುತ್ತದೆ ಎಲ್ಲೆಲ್ಲ ಪೀಸ್ ಮಾಡ್ದು ಕಟ್ ಮಾಡ್ತದೆ ಶೋಕೈನು ಫ್ರೈ ಮಾಡ್ತದಲ್ಲೇ ಒಂದು ಗೋಲ್ಡನ್ ಬ್ರೌನ್ ಕಲರ್ ಬರ್ಪನೆ ಆಯ್ತು ನನ್ನ ಫ್ರೈ ಮಲ್ಪೊಡು ಅಂದು ಫ್ರೈ ಆಯ್ಬುಕ್ಕ ಲಾಸ್ಟ್ಗೆ ಫುಲ್ ಡ್ರೈ ಆಪುಂಡತ್ತ ನಮ್ಮ ಚಿಕನ್ ಅದನ್ನು ಬೇಯರದಿರೋದವು ಅವು ಫುಲ್ ಡ್ರೈ ಆಯ್ಬುಕ್ಕ ಐಕ್ ಪಾರ್ತ್ ಮಿಕ್ಸ್ ಮಲ್ಪೆರುಂಡು ತುಲೆ ಇಂದಿತ್ತ ರೆಡಿ ಆತಂಡು ಇದು ಕಲರ್ ಚೇಂಜ್ ಅಂಡ ಯಾವು ನಾನೆಲ್ಲ ಶೋಕು ಫ್ರೈ ಮಲ್ತು ನೋಡಿ ಆಂಡ ನಮಕಿತ್ತೆ ಚೂರು ಸಮಯದ ಅಭಾವ ಇತ್ತು ಹಿಡ್ದದ್ದು ಮಸ್ತ್ ಕೊಡ್ತು ನಾನೆಲ್ಲ ಅವೇನು ಅಂತ ಬೈಪೊಂದು ಹುಲ್ಲೆಲ್ಲ ಟೈಮ್ ಇಜ್ಜಿ ಪೊರ್ತಾವನ್ ಬರ್ತಂಡು ನನ್ನತ್ತೆ ಬೇಗ ಇನ್ನು ವನಸ್ ಮಾತ್ರ ಬೇಗ ಜಪ್ಪೊಡ್ದುಲ್ಲ ಎಂಕ್ಲ ಪಂಡ ಗೊತ್ತುಂಡು ಬುಲ್ಪ ಹೊಡ್ದು ಬೊಕ್ಕ ಒಂಜಿ ಗಲಿಗೆ ಹಿಂಗೆ ಕೈ ಕಾರು ಗೊಡ್ಕ ಇಜ್ಜಿ ಬೊಕ್ಕ ಎಂಜಿನ ಪಂಡ ಎನ್ನ ಮೆಗೆಗ್ಲ ಮಸ್ತ್ ಸುಸ್ತಾತನಿಗೆ ಈ ಪಂಡ ಡ್ಯೂಟಿ ಬುಡ್ದೆ ಬತ್ತೆ ಆಯ್ತಾ ಅಂಚಾದ ಮುಲ್ಪೆತ್ತೆ ನಮ್ಮ ಚಿಕನ್ ಡ್ರೈ ರೋಸ್ಟ್ಲ ತೋಲಿ ಫೈನಲ್ ಹಂತಡುಂಡು ಇತ್ತೆ ಲಾಸ್ಟ್ ಒಂಚೂರು ಏನು ಬಟರ್ ಕಟ್ ಮಲ್ತು ಪಾಡ್ದು ಹೊರಲ್ಲ ಈ ಕಡೆ ಮಿಕ್ಸ್ ಮಲ್ತೊನ್ವೆ ಬೊಕ್ಕ ನಮ್ಮ ಫ್ರೈ ಮಲ್ತಿದ್ನ ನೀರುಳ್ಳಿದಾದುಂಡು ಐನು ಪಾಡ್ದು ಶೋ ಕೂಡ ಮಿಕ್ಸ್ ಮಲ್ತೊನ್ಕ ಹೊರ ನಿಕ್ಲ ಇಂಚನೆ ಟ್ರೈ ಮಲ್ತೂಲೆ ಎಂಚ ಆಪಡ್ ಪಂಡದ ಬೊಕ್ಕ ಹಿಂಗೆ ಕಮೆಂಟ್ ಮಾಡ್ಪ್ಲೆ ಬೊಕ್ಕ ನೆನ್ನ ಒಂಜಿ ರೆಸಿಪಿದ ವೀಡಿಯೋ ಉಂಡತ್ತೆ ನೆಕ್ದು ಮಲ್ತನ ವೀಡಿಯೋ ಏನು ಅವೇನ ಲಿಂಕ್ ನೇನು ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಏನು ಕ್ಲಿಕ್ ಮಲ್ತು ತೂಲೆ ಓಕೆ ಇತ್ತೆ ಮುಲ್ಪ ತೂಲಿ ಫೈನಲ್ ಆದ ಎನ್ನ ಕೆಲಸ ಪೂರ ಮುಗಿದೈತೆ ಫೈನಲ್ ದಾದಪುರ ಮಲ್ತೆ ದಾದಪುರ ಉಂಡು ನಿಕ್ಲ ತೋಜ ಒಂದೊಳ್ಳೆ ಇದು ತೋಲಿ ಚಿಕನ್ ಗ್ರೀನ್ ಮಸಾಲ ಗ್ರೇವಿ ಬೊಕ್ಕ ಇಂದು ನಮ್ಮ ಚಿಕನ್ ಡ್ರೈ ರೋಸ್ಟ್ ತೋಲೆ ಇಂದು ಶೋಕು ಡ್ರೈ ಆದ ಇತ್ತ ರೋಸ್ಟ್ ಆದು ಎಂಚ ಸೂಪರ್ ಆದುಂಡು ಪಂಡದು ಇದು ಟೇಸ್ಟ್ ಅಂಚನೆ ಲಾಯ್ಕ್ ಪೋಡು ಐಕೆ ಪನ್ನ ನಿಕ್ಲೋರ ಟ್ರೈ ಮಂತೂಲೆ ಬೊಕ್ಕ ಕಮೆಂಟ್ ಪನ್ಪ್ಲೆ ಎಂಚ ಆತನ ಪಂಡದಂದು ಬೊಕ್ಕ ಇಂದು ನಮ್ಮ ಪಾಯಸ ತೊಲೆ ಪಾಯಸ ಎಲ್ಲ ರೆಡಿ ಆತನ ಬೆಚ್ಚ ಉಂಡು ದಯ ಪಂಡನೆ ಕಾಡೆ ಮುಚ್ಚಿ ಇರ್ತದೆ ಯಾನು ಅಂಚೆ ಇತ್ತೆಲ್ಲ ಬೆಚ್ಚ ಉಂಡು ಓಕೆ ನನ್ನ ತೆಂಕ್ಲ ವನಸು ಮಲ್ಪ ಅಂಚನೆ ಈ ವಿಡಿಯೋ ನೀಡಿಗೆ ಮುಗಿತ್ತೊಂದೊಲ್ಲೆ ನೆಕ್ಸ್ಟ್ ಎಲ್ಲ ಏನು ಒರಿನ ವೀಡಿಯೋನ ಕಂಟಿನ್ಯೂ ಮಲ್ಪೆ ಎಲ್ಲೇ ತಿಕ್ಕ ಕೊಡೊಂಜಿ ವೀಡಿಯೋ ದೊಟ್ಟಗು ಅಡಿಮುಟ್ಟೆ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್.